ಮಾರಾಲಿ. ಆ ಏಪ ಲಕ್ಕಲಿ ಎಂಕ್ಲೆ ಇಂಟರ್ವ್ಯೂ ದೆತ್ತೊನ್ಲ. ಇನಿ ಯಾನ್ ಪೊಲಲಿ, ಸಂತೋಷ್ ಪೊಲಲಿ ಪನ್ಪಿನ ಫೇಮಸ್ ಸೆಲೆಬ್ರಿಟಿ ನೊಟ್ಟಿಗುಲ್ಲ. ದಯಪಂಡ ದುಬೈ ಸೆಲೆಬ್ರಿಟಿ ಇಂದ ಪನೊಲಿ. ದಯಪಂಡ ಸೆಲೆಬ್ರಿಟಿ ಕಮ್ಮಿ ಇಜ್ಜೇರಿ ಬೇರು. ದಯಪಂಡ ಮೇರ್ ಮಲ್ಪುನ ಸೇವೆ ಆಡು ತುಳುನಾಡ್ದ ಕಲೇಕ್, ತುಳುನಾಡದ ಒಂಜಿ ಅಪ್ಪೆನ ಮಿತ್ತು ಒಂಜಿ ಇತ್ತಿನ ಮೋಕ್ಯದ ಮಿತ್ತು ಮಾತ ತುಳು ಆರ್ಟಿಸ್ಟ್ ನಕ್ಲಿಗೆ ಅವು ಇಂಚಿನೆಲ್ಲ ಆವಡ ಪನ್ಲಕ ಅವು ಆಟ ಆವಡ್, ನಾಟಕ ಆವಡ್, ಅತ್ತ ಪಿಕ್ಚರ್ ಆವಡ್, ಐತ ಮಿತ್ತು ಒಂಜಿ ದೀತಿನ ಮೋಕೆ. ದಯಪಂಡ ಎತ್ತೋ ಏವೋ ಒಂಜಿ ಬೇಲೆ, ಓಯೇ ಒಂಜಿ ಕಂಪನಿ ಬೇಲೆ ಮಲ್ತೊಂದು ಆ ಒಂಜಿ ಐತಾರ ದಿನ ಎತ್ತೆ ದೂರಡ್ದು ಬತ್ತದ. ಎಂಕ್ಲೆಗ್ ಅರ್ನ ಕೈ ಅರ್ನ ಖರ್ಚಿಡೆ ಎಂಕ್ಲೆಗ್ ಬತ್ತದು ಅರ್ನ ಪೆಟ್ರೋಲ್ ಆವಡ್, ದಾದಲ ಆವಡ್, ನಿಸ್ಸಾರ್ಥ ಸೇವೆ ಮಲ್ತದು ಆ ತುಳುನಾಡದ ಒಂಜಿ ಮೋಕ್ಯದ ಮಿತ್ತು ಮಸ್ತ್ ಜನಕ್ ನಿಖಿಲ್ ಬೆಲೆಲೆ ನಿಖಿಲ್ ಎದ್ದು ಎದುರು ಪೊಲಿ ದುಂಬು ಎಡ್ಡಾಲೆ ಪನ್ಪಿನ ಒಂಜಿ ಮನಸ್ಸು ಇರ್ನ. I ಕೇಪಲ್ ಎಂಕುಲು ಚೆರೊನಿ ಆದುಲ್ಲ ಸಂತೋಷನ. ದಾಯಪಂಡ ಅರೇಡ್ದು ಆವದಿನ ಬೇಲೆ ಒಳ್ಳೆ ದಾಯಪಂಡ ವೇಟ್ ಎಂಕ್ಲೆಗ್ ಒಂಜಿ ಇಂಚಿನ ಟೆನ್ಷನ್ ಓಪನ್ ಆಗಲ್ಲ, ಟಿಕೆಟ್ ಪೋತುಜಿ ಅತ್ತು ಮುಲ್ಪ ಟಿಕೆಟ್ ಸಕ್ಕದನ ಮಂಡ. ಫಸ್ಟ್ ನೇನು ಬಂದ್ಮೇಲೆ ಸಂತೋಷ, ನಾನು ಸಂತೋಷ ಇಂಚ ಇಂಚ ಸಂತೋಷ ಇಂಚ ಇಂಚ ಆತಂಡು. ಸೊ ಅಪ್ಪನಿಗೆ ಏಪಲಾರು ನಿಖಿಲ್ ಮಂಡೇಶ್ ಅನ್ಪುಜಿ ಯಾನ್ ಉಲ್ಲೆ ಪಂಡ ಎಂಕ್ಲೆ ಬೆರಿಸಾಯಿ ಕೊರ್ಪಿನ ರೀತಿನ ಬಂಡ ಸಂತೋಷ ಪೊಲಲಿ ಮಾತ್ರ. So thank you so much ಸಂತೋಷ ಅಣ್ಣ. ಇನ್ನು ಇರ್ನ ಬ್ಲಾಗ್ ಯಾನ್ ಮಲ್ತೊಂದು ಇರ್ನ ಚಾನಲ್ಗೆ. ಸೊ ಏರ್ ಪೂರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜೇರು ಸಂತೋಷನಾಗ ಅಕ್ಲೇಡ್ ಅಕ್ಲೇಡ್ I T ಇಂಚ್ ಏತ್ ಕಮಾವೇರಂದು ಗೊತ್ತಿಜ ಅಣ್ಣ. ಒಂಜಿ ಒಯ್ಜಿ ಕಮಾವಡು ದಯಪಂಡ ಕಮಾವಡು ಐದಲ್ಲ ಬೇಜಾರಿ. ದಯಪಂಡ ಪ್ರತಿ ಊರಲ್ಲಿ ಕಮಾವಡೆ. ದಯಪಂಡ ಅರ್ನ ಒಂಜಿ ಪೆಟ್ರೋಲ್ ಖರ್ಚು ಅಣ್ಣಲ್ಲ, ಆ ಒಂಜಿ ಇಂಚಿನ ಇಲ್ಲಿ ಖರ್ಚು ಮಲ್ಪಡ ಬರ್ಬಿಡ್. ಐಕ್ ನಿಖಲ್ನ ಆಶೀರ್ವಾದ ಬೋಡು. ದಯಪಂಡ ನಿಖಲ್ ಐನ್ ಸಬ್ಸ್ಕ್ರೈಬ್ ಮಲ್ತನ ಆ ಚಾನಲ್ ಒತ್ತುಂಡ ಅಕ್ಲಿಗೆ ಒಂಜಿ ಇಲ್ಲಿಯ ಒಂಜಿ ಕಿಂಚಿತ್ ಸೇವೆ ಅಕ್ಲಿಗ್ಲ ಒಂಜಿ ನಿಖಲ ಸೈಡ್ ಬರ್ಪುಂಡು. ಸೊ ಐಕ್ ಮಾತ್ರ ನಿಖಲ್ನ ಆಶೀರ್ವಾದ ಬೋಡು. ಏರ್ ಪೂರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಸಂತೋಷನ, ಸಂತೋಷನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಸಂತೋಷ, ನಾವು ಒಂದು ಆದ್ ಒಂದು ಮಾತ ಬುಡ್ದ ಈ ಪಿಕ್ಚರ್ ಇರೆಗೆ ಎಂಚಾನ್ ಸಂತೋಷ? ಆನೆಸ್ಟ್ಲಿ ಪಂಪಿನ ಪಂಡ ತುಡರ್ ತುಳು ಚಿತ್ರ ಬರ್ಪಿನಡ್ದು ಮಸ್ತ್ ಕ್ಯೂರೇಟ್ಸ್ ಇತ್ತಿತ್ತನ್. ಸುರುಕಾದ ಇರ್ನ ಬಗ್ಗೆ ಎಂಕ್ ಮಸ್ತ್ ಅಭಿಮಾನ ಉಂಟು. ದಯಪಂಡ ಎಂಕಲ U A international title winner ಅಂಚಿನ ಮಾಡೆಲ್ 2022 ವಿನ್ ಆಯಿನ ಮನದಾನಿ ಕಾಂಡೆ ಫಸ್ಟ್ ಕಾಲ್ ಮಲ್ದಿನ ಯಾರು ಕಂಗ್ರಾಚುಲೇಷನ್ ಪಂತೆ. ಅರೆ ഞാൻ ಬೇಲೆ ಅಲ್ಪನ ಕಂಪನಿ ಎತ್ತದು ಅರೆಗ್ ಮಸ್ತ್ ಮಲ್ಲ ಒಟ್ಟಿಗೆ ಎಂಕಲು ಅವೇನು ಮಸ್ತ್ ಪೂರ ಮೀಡಿಯಾಡು ದೈಜಿ ವರ್ಡ್ ಅದು ಬೆತೆ ಬೆತೆ ಮೀಡಿಯಾಡು ಎಂಕಲು ಮಸ್ತ್ ಅರ್ನ ಬಗ್ಗೆ ಪ್ರಚಾರ ಕೊಡ್ತದೆ. ಯಾಕಂದ್ರೆ ಎಂಕ್ಲೆ ಪೆರ್ಮೆ, ಎಂಕ್ಲ ಕುಡ್ಲದ ಒಂಜಿ ಊರಿಗೆ, ನಮ್ಮ ಊರ್ದ ನಮ್ಮ ಪೆರ್ಮೆ, ನಮ್ಮ ತುಳುನಾಡ್ ಬಂದು ಒಂಜಿ ಯು ಎ ಈತ್ ಮಲ್ಲ ಬುಳೆ ಒಂದಿಲ್ಲ. ಸುರುರ್ದುಂಚಾರೆ ತೂವೊಂದಿಲ್ಲ, ಅವೇ ಇನಿಕ್ಲ ಒಲ್ಲೇರು ಅತ್ತಂದ. ಎಂಕಲ ಪರಿಚಯ ದುಬೈ ಬರ್ಪಿನಡ್ದು ಉಂಡ. ಅಂಡ ಇನಿಕ್ ಈ ರೀತ್ ಮಲ್ಲ ಮಟ್ಟ ಬುಲೆದಾರೆ. ಒಂಜಿ ಉದ್ಯಮಿ ಆತಾರೆ, ಒಂಜಿ ಸ್ಕೂಲ್ದ ಒಂಜಿ ಪ್ರೊಫೆಸರ್ ಟೀಚರ್ ಆತಾರ ಅಂತ ಇನಿ ಮಟ್ಟದ ಒಂಜಿ ಫಿಲ್ಮ್ ಕಾಣಿದ್ದಾರೆ. ವಿಶೇಷವಾದ ಇನಿ ನಮ್ಮ ಪನ್ಪಿನ ಅಂಡ ತುಡರು ತುಳು ಚಿತ್ರ ನಮ್ಮ ತುಳುನಾಡಿನ ಆಚಾರ ವಿಚಾರ ಸಂಸ್ಕೃತಿ ದಾದ ನಾವು ತುರಿಪವಣ ಆ ದೈವ ದೇವರನ ಕಲಕಾರ್ಣಿಕದಾದುಂಟು. ಅವಿನ ಕತೆ ತೊಟ್ಟಿಗೆ ಮೋಹನ್ ರಾಜ್ ಮಸ್ತ್ ಸೊಲ್ ಮೇಲೆ ದಯಪಾಂಡ ಈರ್ ಮಸ್ತ್ ಶೋ ಕೊಡು. ಕತೆ, ಚಿತ್ರಕಥೆ, ಸಂಭಾಷಣೆ ಅಂಚಿನ ಸಾಹಿತ್ಯನ ಬರೆದು ಒರಿಯೇ ಏರೆಗಳ ಕಮ್ಮಿ ಇಜ್ಜಂದೆ ಇತ್ತೆ ಮಸ್ತ್ ಪಿಕ್ಚರ್ ಮಸ್ತ್ ಜನ ಬರೆದು ಪ್ರೊಫೆಷನ್ ಆಂಡ ಮೇರು ಸುರುಕು ಮಲ್ದಾರೆ. Thank you. ಮಸ್ತ್ ಖುಷಿ ಅಂಡ. ಐತೊಟ್ಟಿಗೆ ನಾಯಕ ನಟೆ ಸಿದ್ಧಾರ್ಥ್ ಶೆಟ್ಟಿ ಅರ್ನ ಬಗ್ಗೆ ಪನೋಡು. ಬೇರ್ನ ಬಗ್ಗೆ ಮಸ್ತ್ ಕೇಂಡೆ ಪೊಪ್ಪ ಮಳ್ಳ ಮಸ್ತ್ ಪಾತೆರಿಯ. ಹೈಯರ್ ಸ್ಟಡಿ ಮಲ್ತಿದ್ಲ ಬತ್ತಿದ್ದು ನಮ್ಮ ತುಳುನಾಡದ ಒಂಜಿ ತುಳುತ್ತ ಒಂಜಿ ಅಭಿಮಾನ ಉಂಟು. ಬೇತೆ ಭಾಷೆ ಬತ್ತಿತ್ತಲ್ಲ. ಬತ್ತಿತ್ತಲ್ಲ. ಸುರುಕು ಅಪ್ಪೆ ಭಾಷೆ ಬಂತು. ಖಂಡಿತ ಮಲ್ತಾರೆ. ನನಲಾತ್ ಮಸ್ತ್ ಫ್ಯೂಚರ್ ಉಂಟು. ಯಾಪಂಡ ಅರ್ನ ಇದೆಟ್ ಮಸ್ತ್ ನ್ಯಾಚುರಲ್ ಹೂ ಆಕ್ಟಿಂಗ್ ಐಟ್ ಒಂಜಿ ಇದಲ್ಲ ಒಂದು ಜಿತ್ತು ಪಂಡ ನಮ್ಮ ಪಂಡದಾಗ ಗೊತ್ತನೆ. ಕನ್ನಡ, ತುಳು, ಹಿಂದಿ ಹೂ ಭಾಷೆ ಬತ್ತ ನಮ್ಮ ಸಪೋರ್ಟ್ ಮಲ್ಪ. ನಮ್ಮ ತುಳುತ್ತ ವಿಶೇಷವಾದ ಬತ್ತಂಡ ಅಂಡ್ ಈತ್ ದಿನ ಈತ್ ಪಿಕ್ಚರ್ ಬತ್ತಿನೆಟ್ ಯಾನ್ನ ಆಟ್ಲಿ ಪನ್ಪೆ ಒಂದು ನಂಬರ್ ಒನ್ ಪನೊಳ್ಳಿ. ದಯಪಂಡ ಏರೆಲ್ಲ ನಮ್ಮ ದೂರ ನತ್ತು ಅಣ್ಣ ಮುಕುಲ್ ನಿಕುಲ್ ಎಡ್ಡ ಐತು ಮಲ್ದಾರೆ, ವರ್ಕ್ ಮಲ್ದಾರೆ, ಬೇಲೆ ಮಲ್ದಾರೆ. ಆ ಬೇಲೆ ತೋಜು ದೆರ್ ತೋಜು ಪ್ರತಿ ಒಂಜಿ character. ಏಪಲ ಎಡ್ಡೆ ಪಿಕ್ಚರ್ ಬುಡ್ದು ಪಾರ್ದಿಜೆ. ಖಂಡಿತ. ಇನಿಕ್ ಫಸ್ಟ್ ಖುಷಿ ಏನ್ ಪಂಡ theatre first time ಎನ್ನ ಇಷ್ಟ ಯಾನ್ ತೂಯಿನ ಮಟ್ಟಡ್ ಈತ್ ಫಿಲ್ಮ್ ಈತ್ ಮ್ಯಾಚ್ ಎಂಕುಲು ಪೂರ ಸಪೋರ್ಟ್ ಕ್ಲಾಪ್ ಬೂರ್ನಿ ಪಂಡ first time history. ಇನಿಕ್ double clap ಬೂರ್ನು. Picture end ಆತಿಜಿ, ಜನಕುಲ ಮಟ್ಟಿನ ಆಂಡ್ ಎಂಡ್ ಆನಂದ್ ಕುಡ ಒಂಜಿ ಸ್ಟಾರ್ಟ್ ಆನಾಗ ಜನಕುಲ ಕೂಡ curiosity. And theatre picture ಮುಗಿಬೇಕು, ಥಿಯೇಟರ್ ರಪ ರಪ ಅಕ್ಲಂಗ್ಲ ಬೇಲೆ ಪೋಪೇರ್. ಆಂಡ ಮೂಲು ಉಂತುದು ಓನ್ ಅಕಲ್ನ ರಿವ್ಯೂ ಕೊಡ್ತಿನ ಒಂಜಿ ಮಸ್ತ್ ಖುಷಿ ಆಡ್. ಅಂಚಾದ ನೆಕ್ಸ್ಟ್ ಜೂನ್ ತಿಂಗಳು ನಿಕಲ ಒಂದು ರಿಲೀಸ್ ಆವೊಂದುಂಡು ಹೊರಡು. ಐಕ್ ಮಾತ್ರ ಸಪೋರ್ಟ್ ಬೋಡು. ದಾಯೆಪಂಡ ತುಳು ಚಿತ್ರರಂಗ ಬೊಂಬಾಟ್ ಸಿನಿಮಾದ ಸುರೇಶ್ ಶೆಟ್ಟಿ ಅಂತ ಕೇಂದ್ರ ಓನ್ ಅದು ತುಳು ಚಿತ್ರ ಎಂಚಂಡು ಈ ರಿವ್ಯೂ ಕೊರಡು ಒಂದು ಈರ್ ಕೊರಂಡ ಯಾನ್ correct genuine review ಉಪ್ಪುಂಡು. ಎಂಕ್ ಒಂಜಿ ಊರುಡು ಪ್ರಮೋಷನ್ ಮಲ್ಪರೆ ಆಪುಂಡು. ಆಂಡ ಅರೆಗ್ ಇತ್ತೆಲ ನೀ ಒಂಜಿ ವಿಡಿಯೋದ ಮುಖಾಂತರ ಪನ್ಪೆ. ಅರೆಗತ್ತ ಇಡೀ ವರ್ಲ್ಡ್ ನಮ್ಮ ತುಳುನಾಡದ ಒಲ್ಪ ಒಲ್ಪ ತುಳು ಮಾತ್ರ ಇಲ್ಲ. ತುಡರ್ ತುಳು ಚಿತ್ರ ತೂಲೆ, ನಿಕ್ಕಲ ಜೋಕುಲ್ನ ಒಟ್ಟಿಗೆ ಲೆತ್ತೊಂದು ಬೋಲೆ. ನಮ್ಮ ಊರ್ದ ದೈವ ದೇವರನ ಕಾರ್ಣಿಕದಾದುಂಡು. ಆ ಒಂಜಿ ಕಥೆನ್ ಮಸ್ತ್ ಪೊರ್ಲ ಗಂಟೆಡ್ ವಿಶೇಷವಾದ ತುಳುನಾಡದ ಒಂಜಿ ಸರೌಂಡಿಂಗ್ ಶೂಟಿಂಗ್ ಮಲ್ದಿನ ಆ ಪ್ಲೇಸ್ ತೂಯರ ಮರಪರವಲ್ಲಿ ಖಂಡಿತ. ಇದ ವಿಶೇಷವಾದ ಬೇತೆ ಗಲ್ಫ್ ಕಂಟ್ರೀಸ್ ಇಡ್ಬೋದು, ಇವರು ಅಬ್ರಾಡ್ ಇರ್ಬೋದು, ಶೂಟ್ ಮಲ್ಪರ ಆಯ್ತು ಬರೋದು. ಆಂಡ ನಮ್ಮ ತುಳುನಾಡಿನ ಬಾರಿ ಪೊರ್ಲುಡು ತೋಜ್ಪಾದೇರು. ಆಚಾರಪ್ಪನ ಈ ಕ್ರೆಡಿಟ್ ಪೂರ ತುಳು ಚಿತ್ರ. ರಂಗದ ಇಂಚೆಂಡು ನಮ್ಮ ತುಡರ್ ತುಳು ಟೀಮ್ ಬರೊಂದುಂಡು. ಅಂಚಾದ ಪುನಗ ಗೌತಮ್ ಇರೆಗ್ಲ ಸೊಲ್ಮೆಲು. ಅಂಚನೆ ಮೂಲ ಏರ್ಪುರ ನಮ್ಮಟ್ಟಿಗೆ ಕರಾವಳಿ ಕಸನ್ಸ್ ಯೂಟ್ಯೂಬ್ ಚಾನಲ್ ದಕ್ಲಾದಪ್ಪು ಏರ್ಪುರ ಪ್ರತ್ಯಕ್ಷವಾದತ್ತು ಪರೋಕ್ಷವಾದ ಸಪೋರ್ಟ್ ಮಲ್ದಿರಿ. ಈತ ಮಲ್ಲ ಮಟ್ಟಿಡ್ ಮೂಜಿ ಯಶಸ್ವಿ ಪ್ರದರ್ಶನ ತೂಯರೆ ನಮ್ಮ ತುಳು ದುಬೈದ ಜನತೆನ ಕಾರಣ. ಅಂಚೆ ನೆಕ್ಸ್ಟ್ ವೀಕ್ ಇರ್ ಪಣೊಂದುಲ್ಲಾರ ಪೂರ ಶೋ ನಮ್ ಪಾಡೊಂದುಲ್ಲ. ಐಕಲ ಜನ ನಿರ್ದು ಜಾಸ್ತಿ ಬರೋಡು ನನಲಾತ್ ದುಂಬು ದಿನಕ್ಕೂ ತುಡರ್ ತುಳು ಚಿತ್ರ ಯಶಸ್ವಿ ಆಡು. ಅಂಚನೆ ಕೊನೆಗಾದ ಪನ್ಪಿ ನಮ್ಮ ನಂಬುಣಂಚಿನ ಪುರಲ್ ದಪ್ಪೆ ಆದಿಮಾಯೆ ಜಗನ್ಮಾತೆ ಸಾರಸೀಮೆದ ಒಡತಿ ರಾಜೇಶ ಅಪ್ಪೆ ಅಂಚನೆ ಕಟಿಲಂಬೆ ಬ್ರಬರಾಂಬೆ ಅಂಚೆ ತುಳುನಾಡದ ನಮ್ಮ ನಂಬುಣಂಚ ಮಾತೆಂಗ್ಲ ದೈವ ದೇವರೇ ತುಡರ್ ತುಳು ಮಿತ್ತು ದೀರ್ಘಾಯುಷ್ಯ ಆರೋಗ್ಯ ಭಾಗ್ಯ ಸುಖ ಶಾಂತಿ ನೆಮ್ಮದಿ ಸಂತೋಷ ಸಂಪತ್ತು ಕೊರ ಹೊರಡು ನನಲಾ ತಾಕ್ಲನ ಫಿಲ್ಮು 100 ದಿನ ಹತ್ತು 200 ದಿನ ಹತ್ತು ಮಸ್ತ್ ಒಂಜಿ ರೆಕಾರ್ಡ್ ಬ್ರೇಕ್ ಮಲ್ಪಡು ಬಂದು ಯಾನ್ ಈ ಮೂಲಕ ಏನೊಂದಿಲ್ಲ ಮಾತಾಡ ಸೋಲ್ಮೇಲು. ಧನ್ಯವಾದ. Thank you. Thank you so much Santosh. Thank super movie. ಎರೆಗ್ಲ ಎರೆಗ್ಲ ತೂಯಿನಾಗ ಬೋರ್ ಆವೊಂದು ಪಿಕ್ಚರ್ ನಿಜವಾದ ಬಂತ from the beginning to end. ಎಂಗ್ ನನ್ನ ಲೆಕ್ಕ ಮನಸ್ಸಿದ್ದಾಡ್ ಅದು ಎಡ್ಡೆ ಆತಂಡ್. ಪಂಡ ಇಂದ ತಾತ್ ಕ್ವಾಲಿಟಿ ವರ್ಕ್ ಯಾನ್ ತೂತಿಜಿ. ಬಾರಿ ಶೋಕುದ ಪೂರ ಆಕ್ಟಿಂಗ್ ಪತಿನ ಪ್ರತಿ ಒಂಜಿಲ ಬಾರಿ ಶೋಕ ಆತ್. ನಮ್ಮ ಎಕ್ಸ್ಪೆಕ್ಟ್ ಮಲ್ದಿನ ಮಸ್ತ್ ಚೇಂಜಸ್ ಉಂಟು. ಇವನ್ ಕ್ಲೈಮ್ಯಾಕ್ಸ್ ಮಾತ್ರ ಸೂಪರ್. ಸಾಂಗ್ಸ್ ಚೆನ್ನಾಗಿತ್ತು. That's what I like the most. Emotion, drama, comedy, everything perfect. Second half ಅಂತೂ ಕನ್ನಡ ಒಂಚೂರು ಇಮೋಷನಲ್ ಬರ್ಪುಂಡು. Next next level what you can take for the Tulu movies. ಎಡ್ಡೆ ಮೆಸೇಜ್, ಎಡ್ಡೆ ಸ್ಟೋರಿ, ರಿಯಲಿ ಮಸ್ತ್ ಇಷ್ಟ ಆಪುಂಡು. It was after a long, long, long time. ಮನಬೊಡ್ಚಿ ಎಂಗ್ಲ ಪಿಕ್ಚರ್ ತಪ್ಪುದ. ಹಿಂಗೆ ಪರ್ಫೆಕ್ಟ್. ಈತನ ಡಕ್ಕಲ್ ಮಾತ್ರ ಇಂಟರ್ವ್ಯೂ ದೆತ್ತೇರು. ಇನಿ ಯಾನ್ ಅಕ್ಲ್ ಇಂಟರ್ವ್ಯೂ ದೆತ್ತೊಂದಿಲ್ಲ. ಕರವಲಿ ಕಸಿನ್ಸ್ ದಯಪಂಡ ದುಬೈದ ಬಾರಿ ಮಲ್ಲ ಸಪೋರ್ಟ್, ಬಾರಿ ಮಲ್ಲ ಪಿಲ್ಲರ್ ಮುಕುಲು. ದಯಪಂಡ ದುಬೈಡ್ ಒವೇ ಪಿಕ್ಚರ್ ರಿಲೀಸ್ ಆವಡಣ ಈ ಮೂಜಿ ಕೈಕಲ್ ಎಜ್ಜಂದ ಸಾಧ್ಯಜಿ ಬಂದೇನು. ದಯಪಂಡ ಮುಕುಲು ತುಳುವೇರಿಗೆ ಏಪಲ ಕೈ ಬುಡ್ತಿನಕ್ಲತ್ತು. ತುಳುವೇರಿಗೆ ಏಪಲ್ ಅವು ನಾಟಕ ಆವಡು, ಆಟ ಆವಡು, ಇಂಚಿನಲ ಆವಡು ಆಯ್ತು. ಪಿಕ್ಚರ್ ಬತ್ನಕಲ ಮುಕುಲು ಏಪಲ ಎಂಕ್ಲೆಗೆ ಬೆರಿಸಾಯ್ದು ಏಪಲ ಬೈದೇರು ದುಂಬಾಗ್ಲ ಉಪ್ಪೇರು ಬಂದಿದ್ದ. ದಯಪಂಡ ತುಳುವೇರಿಗೆ ಏಪಲ್ ಉಲ್ಲೇರು. ಕರಾವಳಿ ಕಸಿನ್ಸ್ ಪುದರ್ಡೆ ಗೊತ್ತಾಪನ್ ಕರಾವಳಿ. ಸೊ ಐಕೆ ಕರಾವಳಿ ಕಸಿನ್ಸ್ ಅಂದುಲೇರು. ಕರಾವಳಿದ ಮೂಜಿ ಪಿಲ್ಲರ್ಸ್ ನಕ್ಲು ಮಲ್ಪಲೇರು. ನಿಕ್ಲಿಗೆ ಎಂಚಾಂಡ್ ಈ ಪಿಕ್ಚರ್? ನಿಕ್ಲೆ ಒಂಜಿ ಹಾನೆಸ್ಟ್ ಒಪಿನಿಯನ್. ನಿಕ್ಲು ಮೂಜಿ ಅಂತ ಎಂಕ್ಲೆಗ್ ಒಂಜಿ ಈ ಒಂಜಿ ಪಿಕ್ಚರ್ ಸುಮುಖ ಪ್ರೊಡಕ್ಷನ್ ನಿಕ್ಲು ಒಂಜಿ ಒಪಿನಿಯನ್ ಎಂಕ್ಲೆಗ್. Thank. First of all ಅಕ್ಲೆ ಫ್ರೀ ಟಿಕೆಟ್ ಕೊಡ್ತಾರೆ. ಕೋರಡೆ ಆಂಡ್. ಸೊ ಇಂದೊಂಜಿ ತುಳು ಇನ್ನು ಮೂವಿ ಡ್ಯಾನ್ ತೂತಿನ ಈತ ತೂತಿನೆಟ್ ಒಂಜಿ different story, starting to end ಮುಟ್ಟ ಒಂಜಿ ಸಸ್ಪೆನ್ಸ್ ಉಪ್ಪುಂಡು. ಬೊಕ್ಕ ಹೀರೋ ಗಂಡ ಹೀರೋ ಹೀರೋಯಿನ್ ಗಂಡಲ ಒಂಜಿ ಎಡ್ಡೆ ಒಂಜಿ ಇಂದು ಕೊಡ್ತಾರೆ, ಕ್ಯಾರೆಕ್ಟರ್ ಕೊಡ್ತಾರೆ. ಎಡ್ಡೆ ಎಡ್ಡೆ ಕ್ಯಾರೆಕ್ಟರ್ ಕೊಡ್ತಾರೆ, ಎಡ್ಡೆ ಆ್ಯಕ್ಟ್ಲ ಮಂದೇರು. ಎಂಕ್ ಮಸ್ತ್ ಖುಷಿ and story line important story line. ನಮ್ಮ ಸ್ಟೋರಿ ಬರೀತಿನ ಉಲ್ಲೇರು ಮೋಹನ್ ಸರ್, ಮೋಹನ್ ರಾಜ್ ಸರ್, ನಮ್ಮ ಎಲೋಶಿಯಸ್ ಕಾಲೇಜ್ ಲೆಕ್ಚರ್, ಬಯಾಲಜಿಕಲ್ ಲೆಕ್ಚರ್ ಉಲ್ಲೇರು. ದಯಮಲ್ದ ಈರು ವೀಡಿಯೋ ಇಲ್ಲ ಸರ್, ದಯಮಲ್ದ ಅದೊಂದು ಚೂರು ಬರೋಡು ಅಂದ್ ನಮ್ಮ ಮೋಹನ್ ಮೋಹನ್ ರಾಜ್. ಡೈಲಾಗ್ಸ್, ಸ್ಟೋರೀಸ್ ಮಾತ, ಸಾಂಗ್ ಮಾತ. ಸೊ ಸ್ಟೋ ವಾಪಸ್ ಸಾಂಗ್ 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 ಕಂಪ್ಲೀಟ್ ಆರೆ. ಸ್ಟೋರಿ ಲೈನ್ ಲೆಡ್ ಐತೆ. ಪೆನ್ ಬರೆದು ಗೀಚಿನಾರ ಆರೆ. ಸೊ ಸ್ಟೋರಿ ಲೈನ್ ಲ ಗೌತಮ್ ಸರ್ ಮಸ್ತ್ ಸ್ಟೋರಿ ಲೈನ್ ಲ ಮಸ್ತ್ ಎಡ್ಡೆ ಇತ್ತಂಡು. ಬೊಕ ಎಂಕ್ಲು ಪನ್ಪುನ ಹಿಡ್ದು ಎಂಕ್ಲು ರಡ್ಡ್ ಸಲ ತೂಯೆ ಮೂವಿ. ಆಕ್ಚುಲಿ ಒಡ ತುದೆ ಯಾನ್ ಇಲ್ಲಡ್ ಪೋರಿದ್ದೆ, ಮುಕ್ಲೆನ್ ಬುಡ್ದು ಪೋರಿದ್ದೆ. ಬಟ್ ಸ್ಟಿಲ್ ಯಾನಂತೂ ಕುಡರ ತೂಯೆ. ಸೊ ಐಟೆ ಒಂಜಿ ಏತ್ ಎಡ್ಡೆ ಉಂಡು. ಒಂದು ಕುಡೊಂಜಿ ನಮ್ಮ ದೈವ ದೇವೇರ್ನ ಒಂಜಿ ತೋಜ್ಪಾದೇರ್, ಐನ ಒಂಜಿ ಭಕ್ತಿ ಬೋರ್ಡ್ ತೋಜ್ಪಾದೇರ್. ಬೊಕ್ಕ ಹೀರೋ ಹೀರೋಯಿನ್ ಎಡ್ಡೆ ಯೂಸ್ ಮಂತೇರ್. ಇತ್ತೆ ಹೀರೋಯಿನ್ ಅವಾರ್ಡ್ ಮಸ್ತ್ ಸ್ಕ್ರೀನ್ ಸ್ಪೇಸ್ ಕೊಡ್ತೇರು. ಬೊಕ್ಕ ಹೀರೋಗ್ ಅವಾರ್ಡ್ ಒಂಜಿ ಡೆಬ್ಯೂ ಮಂತಿ ನಿಂದು ಗೊತ್ತೇ ಆಯ್ಜಿ. ಆಕ್ಚುಲಿ ನಿಜವಾದ ನಿಜವಾದ ಬಾರ್ನ್ ಆಕ್ಟರ್ ಲೆಕ್ಕ ತೋಜಿಲ್ಲ. ಅದು ಬ್ಲಡ್ ಇಡ್ಡೆ ಉಂಡು ಆಕ್ಟರ್. ಸೊ ಅರೆಗೆ ಎಡ್ಡೆ ಫ್ಯೂಚರ್ ಉಂಡು. ಬೊಕ್ಕ ಮೋಹನ್ ಸರ್ಗೆ ಎಂಕ್ಲು ಮಸ್ತ್ ಒಂಜಿ ಶಾಕಿಂಗ್. ಎಂಕ್ಲು ಗೊತ್ತಿಜ್ಜಿ, ಯಾರನ್ನ ಫಸ್ಟ್ ಪರಿಚಯ ಇತ್ತಿಜಿ. ಸೊ ಮೂವಿ ತೋಟಗ ಬೋಳಾರ್ ಸರ್ಗೆ ಬೊಕ್ಕ ಆರೆಗೆ ಒಂಜಿ ಟಕ್ಕರ್ ಇತ್ತಿಲ್ಲ. ನಿಜವಾದ ಆರೆಗೆ ಎಂಕ್ಲು ರಿಕ್ವೆಸ್ಟ್ ಮಂತವಲ್ಲ, ನನಾತ್ ನನಾತ್ ಒಂಜಿ ಮೂವಿ ಆರೆಗೆ ಎಡ್ಡೆ ರೋಲ್ಸ್ ತಿಕ್ಕಾಡ್ ಬಂದದ್ದು. ಬೊಕ್ಕ ಹೀರೋ ಗಾರ್ಡ್ ಬೊಕ್ಕ ಬೊಕ್ಕ ನಮ್ಮ ಗೌತಮ್ ಸರ್ಗೆ ನೆಕ್ಸ್ಟ್ ತಿಕ್ಕಾಡು ಆಕ್ಟಿಂಗ್ ಇರೆಗೆ ಒಂಜಿ ಚಾನ್ಸ್ ತಿಕ್ಕಾಡು ವಿಶ್ ಮಂತವಲ್ಲ. ಬೊಕ್ಕ ಕುಡೊಂಜಿ ದಾದ ಪಂಡ ಎಂಕ್ಲು ಇಂಟರ್ ಮಂತ್ ಇತ್ತೆ ಎಂಕ್ಲಿಗೆ ಕೆಮ್ಮ ಇಂದು ಪತ್ತನ ಒಂಜಿ ನರ್ವಸ್ ಆವೊಂದುಂಡು ಇತ್ತೆ. ಅವು ಫೀಲ್ ಆವೊಂದುಂಡು, ಪೂರ ಬಲ್ತೊಂದುಲ್ಲೆರ್ ದಾಯೆಗ್ ಪಂಡದು. ಸೊ ಮಸ್ತ್ ಖುಷಿ ಅಣ್ಣ. ಪಂಡ ಪಬ್ಲಿಕ್ ಆಕ್ಚುಲಿ ಮಸ್ತ್ ಖುಷಿ ಇಟ್ಟು. ಇಂದು ಫಸ್ಟ್ ಟೈಮ್ ಅಂತ ಇನಿ ಮಸ್ತ್ ಟೈಮ್ ಹಿಡಿದು ಬೊಕ್ಕ ಈತ ನಮ್ಮ ಮಸ್ತ್ ಫೋರ್ಸ್ ಮಂತೊಂದಿತ್ತ. ಮಸ್ತ್ ಜನ ಪನೊಂದಿತ್ತೆ ಡಿಫ್ರೆಂಟ್, ಮಸ್ತ್ ಅಪ್ರಿಷಿಯೇಟ್ ಮಂತದ್ದು. ಒಂಜಿ ಅಕ್ಲಿಗೆ ಒಂಜಿ ಅದ ಒಂಜಿ ಇಂದು ಅಕ್ಲಾದೆ ಬತ್ತು ಒಂಜಿ ಜೋಶ್ ಪನ್ ಪನ್ಪುಲಕ್ ಇಂದು ಒಂಜಿ ಪೈಸಾ ವಸೂಲ್ ಮೂವಿ ಪಂಡ ಅವೊಂಜಿ ಅವೇ ಒಂಜಿ ವಿನ್. ಎಂಕ್ಲಿಗೆ ರಿಯಲಿ ಒಂಜಿ ಖುಷಿ ಆಪುನೆ ಆಪಂಡ ನನ್ನ ಊರುಡು ಒಂಜಿ ಹೌಸ್ಫುಲ್ ಶೋ ತೂನಾಗ ನಿಜವಾದಲ್ಲ ಒಂಜಿ ಹ್ಯಾಪಿನೆಸ್ ಎಂಕ್ಲಿಗೆ ಬರ್ಪುನ ಉಂಡು ಅಪಗ. ಸೊ ನಿಖಿಲ್ ಮೋಹನ್ ಪೂರ ಹ್ಯಾಪಿನೆಸ್ ಬಂದಾಗ ಎಂಕ್ಲಿಗೆ ಖುಷಿ ಆವು. ಸೊ ಮೋಹನ್ ಸರ್ ಅವಡು, ಸಿದ್ಧಾರ್ಥ ಅವಡು, ಅರ್ನ ಪೇರೆಂಟ್ಸ್ ಲ ಮಸ್ತ್ ಬ್ಲೆಸಿಂಗ್, ಈರ್ಲ ಮಸ್ತ್ ಎಫರ್ಟ್ ಮೂಲು ಪಾಡ್ದಾರೆ. ಸೊ ಇದೊಂಜಿ ಸಕ್ಸಸ್ ಆವಡಂಡ ಆನಿ ಊರುಡು ಒಂಜಿ ಸಕ್ಸಸ್. ಸೊ ಎಂಕ್ಲು ರಿಕ್ವೆಸ್ಟ್ ಮಂತಲ್ಲ, ಅವ್ಳು ಪ್ರಮೋಷನ್ ಮಸ್ತ್ ನಿಕ್ಲು ಒಂಜಿ ಇನ್ವಾಲ್ವ್.